ఇంచడం వెప్పు సన్నిలో అలా తుదుపారు తులి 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 మూజి పట్టాల మెరుగు పేర్ల బ్యారనేజ్జి దాల బ్యారెంజి హాయ్ ఫ్రెండ్స్ ಮೂಲೆ ಮೂಲೋರಿ ಬೆಪ್ಪು ಸಂದುಲೆಗೆ ಇಂಚಿನ ಬೆಪ್ಪು ಸನ್ನಿಗ್ಲು ಅಲ್ಲ ತುದುಪಾರು ತುಲಿ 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 ಚಪ್ಪಲ್ ಒಂಜಿ ಇಲ್ಲಲ್ಲಿ ಪಾಡ್ಡ ಒಂಜಿ ಪಿದೈವೋಲ ಪಾಡಲು ಹಾಯ್ ಫ್ರೆಂಡ್ಸ್ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಫ್ರೆಂಡ್ಸ್ ಇಂಗ್ಲಿ ಇಲ್ಲಾಗ ಬಿದ್ದಾಡ್ದ ಮೇರ್ನ ಮಾಮನ ಇಲ್ಲಲ್ಲಿ ಸತ್ಯನಾರಾಯಣ ಪೂಜೆ ಉಂಡು ಅಂಚೆ ಫೋನಿಲ್ಲ ಹೈವೇ ಬಸ್ ಒಂದು ಮೇಡಮ್ ಬೇರ್ನ ಚಪ್ಪಲ್ಗೋಸ್ಕರ ಬಲ್ತೊಂದು ఇంట్లో బస్సుకి కాకుండా ఏ పలంచని బస్సు బర్రెని ఇచ్చారు లేదా లిషు హాయ్ లిషు రెడీ అవుతాడు బాయిలంగా బస్సు అవు నమ్మ పోపు చెత్త నమ్మ కూడా వర్కుజి నమ్మ పోపు ఇంట్లో కొన్ని ఏ పలంచని ఉంటుంది ఈత బస్సు ఉండక నమ్మ హైవేడ్ ఉంటుంది బార్కి ಇನ್ನು ಬೈಯಡಿಲ್ಲ ಲಾಗಿಲು ಇತ್ತೆ ಮೇದ ಮಾಮನಡೆ ಕಲ್ಲಡ್ಕಡು ಅಲ್ಪ ಪೂಜೆ ಉಂಡು ಅಡೆ ಪೋದು ಬೈಯಾಗಿಲು ಹಬ್ಬದಿಲ್ಲ ಒಂಚೂರು ಸ್ಮೈಲ್ ಆದ್ನ ಕೊರ್ಲೆ ಮಾರಯ್ಯ ಬೂಪಣ ಚೊಲ್ಲುದೇರು ಇಂಚಿನ ಬೂಪೆ ಮಾರಯ್ಯ ಮೇರ್ನ ಪಚ್ಚ ಬಸ್ ಬತ್ತು ನಾವ ಮೇರೆಗೆ ಅವೇ ಅವಡು ಅವು ಬತ್ತು ಭಾರಿ ಖುಷಿ ಅಂಚ ಅಂಜೋಗು అయినా పిరా ಒಂಜುಂಡು ಬಾಯ್ ಫ್ರೆಂಡ್ಸ್ ಬುಕ್ಕದಿಕ್ಕಗ ನಿಂಗೆ ಎಲ್ದಿದ್ದಕ್ಕೆ ಈ ಸೀಮೆದ ಕಡೇಶ್ವರ ನರಸಿಂಹದೇವರಿಲ್ಲ ನಡಿಲ ಸದಾಶಿವದೇವರು ಸೀಮೆದ ಮೂರುಳ್ಳ ಅಂತಿಲ್ಲ ಗ್ರಾಮದ ಮಂಜುಲಿಲ್ಲ ಅವತ್ತು ನಿಖಲ ಮಾತ ಆರಾಧನವನ್ನು ಮನ್ಪಿದ್ದಿ ಆ ಧೂಮಮತ್ಯಾದಿ ಮಂಟಗಳಾಗ ನಿಖಲ ಹಿರಿಯಾಕ್ ಮಾತ ಆರಾಧನವನ್ನು ಮನ್ಪಿ ದೈವದೇವರು ಬದಿದು ಅಡ್ಡೆ ಬಂದು ఒక అప్పగా జడ్డేవాడు మాతృదేవ ఒక అన్న గడ్డేవాడు అతి గడ్డేవాడు మాతృదేవ దిగుదేవ ఆచార్య దేవ అతిదేవ ఇరుల అన్న గడ్డేవాడు అవే సరే జోకులు మాత అప్పగా అమ్మేరకు దొడపకు దొడమగు అజ్జికి మా గడ్డేవాడు సరే అమ్మలేకు ఆన్ అప్ప గడ్డేవాడు సరే ఆన్ ಅಷ್ಟು ಜನ ಆಗ್ತದೆ ಕುಲೊಂದೇರು ಮೂರು ಜನ ಒಂಜಿ ಫಿತ್ತೆ ಒಂಚಿವರಿ ಮೊಬೈಲ್ ಮ್ಯಾನ್ ಫೇಸ್ ತೋಜಿನ ತಾ ನಿಕ್ಲೆ ಆ ತೋಜಿನವು ತುಲೆ ತುಲೆ ಇವತ್ತು itu sentonu anu ante ಮೇರೊಂಜಿ ಮಲ್ಲ ಯೂಟ್ಯೂಬರ್ ಅವ ಅರೆ ಪೂರ ಸಬ್ಸ್ಕ್ರೈಬರ್ ಇಪ್ಪರು ಶಿವನಿ ఇందు పూరా బర్పునే ఏ పోతుండా 1000 అనగా ಪೂಜೆ ತುಂಬ ಅರ್ಪಣೆ ದೂರ ಇಂದು ಮಾತ್ರ ಇಂದುಲ ಇಂದುಲ ಇತ್ತೆ ಒನ್ಸ್ ಪೂಜೆ ಪೂರ ಅದು ಇತ್ತೆತ್ನಾತಿ ಅದ Jamaica, kababiji. Kari. Kari.
ಪ್ಯೂರ್ ವೆಜ್ಜಾ ಪ್ಯೂರ್ ವೆಜ್ ಲಿಶಾ ಮಧ್ಯಾಹ್ನ ಇಜ್ಜ ಪೂಜೆ ಆದ ಈಡೆಗೆ ಎತ್ತನೆ ಪೂಜೆ ಮುಗಿನಾಗ ಹಿಂದೆ ಒನ್ಸ್ಗಾನ ರೆಡಿ ಬೇರೆ ಗುರ್ತುಂಡ ಇದು ಬಾಲೆಗಂತೂ ಕೊರ್ಪುನೆ ಲಾಸ್ಟಿಗೆ ಬೇರಿಗೆ ಇದು ನಮ್ಮ ಶಿವನಿ ಬಾಲ ಮೂಲ ಕಲೆಂಗೆ ಹಾಕುನೆ ಕೆಲಸನೂ ಬಯ್ಯಲ್ಲ ನಾರಾಯಣ ಪೂಜೆ ಶಿವನಿಯ ಮನೆಯಲ್ಲಿ ಇವತ್ತು ಸತ್ಯನಾರಾಯಣ ಪೂಜೆ ಕತ್ತಲೆಗೆ ಎಂತ ಏನಿಲ್ಲ ಮೂಜಿ ಬಟ್ಟಲ್ಲ ಮೇರಿಗೆ ಬಾಲೆಗಂತೂ ಬಾಲೆ ಕೊರನೈನ ಆ ರೀತಿ ಇಂಪುಣೆ ಇತ್ತ ಬಾಲಕ್ಕೆ ಏನೊಂದು ಎಂಕು ಉಂಡು ಉಂಡು ಏರ್ಲ ಬ್ಯಾರನೆ ಇಜ್ಜಿ ಪೂಜೆ ನಮಕ್ ಬೋರ್ಡ್ನ मेरे सब्सक्राइबर क्या वा मेरे ना सब्सक्राइबर बेल आइकन ऑफ ऑन दी वीडियो पोई पोई लक्कु जार